ಹಾಯ್ ಮತ್ರಿಗ್ಲಾ ಗುಡ್ ಈವ್ನಿಂಗ್. ಇತ್ತೆ ಯಾನಿನಿ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಯಾನ್ ಮುಲು ಗರಡಿದ ಕೋಲ ಉಂಡು ಅಂಚ ಹಣ್ಣು ಕೈ ಮಲ್ತುಂಡು ಬರೊಂಡು ಪಿದಡ್ನಿ ಯಾನ್ ಗರಡಿದಡೆಗ್ ಗಂಟೆ ಆಂಡ್ ಆಚರೆ ಗಂಟೆ ಆಂಡ್ ಅಂಚ ಇತ್ತೆ ಬಯ್ಯದನಗ ಬಯ್ಯನ್ನ ಕತ್ತಲೆ ಕತ್ತಲೆ ಅವಂದ್ ಬತ್ತುಂಡು ಯಾನ್ ಅಡೆಗ್ ಪೋದು ಹಣ್ಣು ಕೈ ಮಲ್ತೊಂದು ಬರ್ಪೆ ಪಂದ್ ಪಿದಡೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಿನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ಮಾಮಿಲ ಮೀತ್ ಪೂರ ಬತ್ತಿ ಪಾಡ್ರೆ ರೆಡಿ ಮಲ್ತೊಂದುಲ್ಲೆರ್. ಅಂಚ ಯಾನ್ ಗರಡಿದಡೆ ಇಪ್ಪಿದಡ್ಗ ಬಂದು ಮೇರ್ಲ ಬರ್ಪೆರ್ ಆರೊಂಚೂರು ಲೇಟ್ ಆಪುಂಡು ಪಂಡೆರ್. ಅಂಚ ಯಾನ್ಲ ರಿದ್ದು ನಗುಲುಲ್ಲೆರ್ ರಿದ್ದು ನಮ್ಮ ಚಗಲನೊಟ್ಟುಗು ಯಾನ್ಲ ಪಿದಡೊಂದುಲ್ಲೆ. ಇತ್ತೆ ಬೇಗನೆ ಕತ್ತಲೆ ಆಪುಂಡತೆ ಅಂಚ ಅದು ಎಂಕುಲು ಮುಟ್ಟನಗ ಅಲ್ಪ ಕತ್ತಲೆ ಕತ್ತಲೆ ಆವೊಂದು ಬೈದುಂಡು ಎಂಕುಲು ಒಂಜಿ 7 ಮುಟ್ಟ ಎಂಕುಲು ಅಲ್ಪ ರೀಚ್ ಆಪುನ ನಡತೊಂದೆ ಪೋದಿತ್ತ. ಅಂಚಾದ್ ಚೂರು ಟೈಮ್ ತಗೊಂಡು ಬೊಕ್ಕ ಒಂದೇ ದೇವಸ್ಥಾನದಲ್ಪನೆ ಉಂಡು ಗರಡಿನ ಉಂಡು.
ಒಂತೆ ಕೋಲತ್ತುದು ಮಣಸ್ ಮಲ್ತುದು ಬೊಕ್ಕ ಎಂಕುಲು ರಿಟರ್ನ್ ನಡತೊಂದು ಬತ್ತ ಏರ್ ಪೂರ ಉಲ್ಲೆರ್ ಪಂದ್ಲ ತೋಜಾವೆ ಅನ್ನಿಕ್ಕ್ಲೆ ಎಂಕುಲು ಐನತ್ತು ಜನ ಒಟ್ಟಾದ್ ಪೋದಿತ್ತ ಅಂಚನೆ ಒಟ್ಟು ಏರ್ ಉಲ್ಲೆರಿಂದ್ಲ ತೋಜಾವೆ ಅನ್ನಿಕ್ಕ್ಲೆ. ಕೋಲೋಗು ಪೂರ ಪೋದು ಎಂಕುಲು ರಿಟರ್ನ್ ಬತ್ತ ಏರೆ ರೀತಿರಂದ ತೂಯರೆ ತೆನೆ. ಅಂಚ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ. ಓಕೆ ಬಾಯ್.